ಟೋಟಲ್ ಕ್ಲೀನ್ ಲಾಂಡ್ರಿ ಸರ್ವಿಸ್ ಪಕ್ಕ TCL ಡ್ರೈ ಕ್ಲೀನ್ ಕೊಟ್ಟು 2 ಫರ್ಮ್ ಉಂಟು ಮತ್ತೆ 10 ವರ್ಷ ಉಂಟು ಒಂದು 50 ಜನ ಬೇಡೋದಿಲ್ಲ ಇಂಡಿಯಾ ಕಂಪನಿ ఒక ಅವೇ ಧರ್ಮಸ್ಥಳ ಯೋಜನೆ ಭಾರಿ ಉಪಕಾರ ಆಗ್ತದೆ ಫಸ್ಟ್ಗೆ ಸ್ಟಾರ್ಟ್ ಮಾಡ್ಕೊಂಡಾಗ 10,000 ರೂಪಾಯಿ ಸಾಲ ಕೊಡ್ಕೊಂಡು ಒಂದು ಅಗತ್ಯ ನಾನು ಸೇರಿ 4 ವರ್ಷ ಕರೀನಿ ಹಿಡಿದು ಬೊಕ್ಕ ಅವು ಪೋದು 5 ಲಕ್ಷ ಮುಟ್ಟ ಲೋನ್ ಪಾಸ್ ಮಾಡ್ತೇವೆ ಕೈದು ಕೊಂಚ ಸಿಡ್ಯೂಲ್ ಲೋನ್ ಬಂದು ಕೂಡ 5 ಲಕ್ಷದ ಕೊರಿಯೋದು ಸಂಘದ ಬಗ್ಗೆ ಬರ್ಕೊಂಡು ಒಂದು 13,000% ಬಡ್ಡಿ ಓಕೆ ಪೇಮೆಂಟ್ ಕರೆಕ್ಟ್ ಕಟ್ಟಿಂದ ಸಂಘ ಭಾರಿ ಒಂಜಿ ಪ್ರಯೋಜಕ ಭಾರಿ ಅಡ್ಡ ಓಕೆ ಕೆಲವರು ಮಾತ್ರ ಟೈಮ್ ಕಟ್ಟುಜಿಲ್ಲ ಅವು ಅಕ್ಕಲಿನ ಕೊರತೆ ಸಂಘದ ಕೊರತೆ ಸಂಘ ಇದಕ್ಕೆ 2 ವಾರಡು ಲೋನ್ ಕ್ಲಿಯರೆನ್ಸ್ ಮಾಡಿ ಕೊಡ್ಕೊಂಡು ಕೊಡು ನಾನು ಇದು ಬರೆಯಂಡ 15 ದಿನ ಲೋನ್ ಬರ್ಕೊಂಡು 1 ಲಕ್ಷಕ್ಕೂ ಯಾನೊಂದು ಜಾಸ್ತಿ ಪಾಡೋದಿಲ್ಲ ಅಕ್ಕಲು 1000 ಚಿಲ್ಲರದಲ್ಲ ಕಟ್ಟರೆ ಬರ್ತೀವಿ ಯಾನ್ ತಿಂಗಳಿಗೆ ಒಂಜಿ ಡಬಲ್ ಬಂತದ್ದು ಬೇಗ ಮುಗಿಲಕ್ಕ ಆ ಪೂಡಣ ದೆಪ್ಪೊಳಿ ಅವ ಎಂಕಲ್ನ ಹಿಸ್ಟ್ರಿ ಕರೆಕ್ಟ್ ಇತ್ತಂದ ಎಂಕಲೆ ಕೂಡ ದೆಪ್ಪರೆ ಹಾಕೊಂಡತ್ತೆ ಅಂಚ ಎಂಡೊಂಜಿ ತೊಂಜಿ 52 ಜನ ಒಟ್ಟಿಗೆ ಬೆನ್ಪೇರು ಕಂಪನಿ ಒಂಜಿ ಎಡ್ಡೆ ರೀತಿದೆ ಸ್ಟಾರ್ಟಿಂಗ್ ಒಂಜಿ 3 ಜನ ಮಾತ್ರ ಇರ್ತೇವೆ ಎಂಗ್ಲ ಕಂಪನಿ ದನಿ ಬೇಲದಕ್ಕಲು ಮುಜ್ಜಿ ಎಂಗ್ಲ ಮಾತ್ರ ಒಂಜಿ ಮೆಕ್ಕೆ ಬಲ ಲೆಕ್ಕ ಬೇಡೊಂದಿಲ್ಲ ಆಯ್ತು ಒಂಜಿ ಬೊಕ್ಕ ಊರದಕ್ಕಲು ಒಂಜಿ ಆಶೀರ್ವಾದಡು ಬೇಲದಕ್ಕಲ್ನ ಎಡ್ಡೆ ಸಹಾಯಡು ಒಂಜಿ ಎಡ್ಡೆ ರೀತಿ ಒಂದು ಬೇಲದಕ್ಕಲಿಲ್ಲ ಎಡ್ಡೆ ಅಕ್ಕಲ ಒಂಜಿ ಟೈಮ್ ಕೊಡು ಸಂಬಳ ఒక ಒಣ ಸ್ವಿಚ್ ఒక ಯೂನಿಫಾರ್ಮ್ ಕೊಡು ಎಡ್ಡೆ ರೀತಿ ಬೇಡೊಂದಿಲ್ಲ ಧರ್ಮಸ್ಥಳ ಯೋಜನೆ ಸುರಕ್ಷಾ ಸ್ಟಾರ್ಟಿಂಗ್ ಬರ ಮಲ್ತಿತ್ತು 2 ಸರ್ತಿ ಬೊಕ್ಕ ಇಂಗ್ಲೆ ಕಂಪನಿಯಿಂದ ಅಂಡರ್ ಬಂದಾಗ ಅವು ಎಲಿಜಿಬಲ್ ಆಪುಜಿ ಅಂಡ ಸುರಕ್ಷಾ ಎಡ್ಡೆ ಪ್ರಯೋಜನ ಆತನು ಧನಶ್ರೀ ಪಂಡದು ಎಂಕ್ಲ ಇಂಜನ ಕೊರೋನಾದ ಪಕ್ಕ ಇಂಕ್ಲು ಗ್ರೂಪ್ ರೆಡಿ ಮಾಡ್ತೀನ ಇತ್ತೆಲ್ಲ ಎಡ್ಡೆ ರೀತಿಯಲ್ಲಿ ನಡೆಸೋದುಂಟು ಸಾಧಾರಣ ಎಂಗ್ಲಿಕ್ಕೆ 50,000 ಕಾನ್ಸೆಪ್ಟ್ ಇತ್ತು ನಾವು 10 ಲಕ್ಷ ಮುಟ್ಟ ಐದು ಲೋನ್ ತೆಕ್ಕೊಂಡಿನ 10 ಲಕ್ಷ ಮುಟ್ಟ ಇಟ್ಕೊಂಡು 5 ಲಕ್ಷ ಸೀಟ್ ಮಾತೆಲ್ಲ ಸೇರಿತು 10 ಲಕ್ಷ 5 ಲಕ್ಷ ಸೀಟ್ ಬಿಡು 5 ಲಕ್ಷ ಇಂಚ ಈ ಪೊಕ್ಕಡಿದ ಧರ್ಮಸ್ಥಳದ ಬಗ್ಗೆ ದೇವರಿಗೆ ಅಭಿಪ್ರಾಯ ಅಪಪ್ರಚಾರ ಮಾಡೋದು ఒక ಏತ್ ಎಡ್ಡೆ ಮಲ್ಕೊಂಡಲ್ಲ ஒரு ಎಡ್ಡೆ ಒಂದು ಕನ್ಪರೆ ಇನಿ ಏರ್ಲ ತಯಾರಿ ಧರ್ಮಸ್ಥಳ ಇಂಚ ಎಂಗ್ಲೇ ಗೊತ್ತಿಲ್ಲ ಪಂಚಾಯತಿ ಕೂಡ ಅಪಪ್ರಚಾರ ಮಲ್ಪುಣಾಯೇ ಸರಿ ಧರ್ಮಸ್ಥಳ ಏತ್ ಜನಕ್ಕೆ ಎಡ್ಡೆ ಆಗ್ತದೆ ಏತ್ ಜನ ಸಹಾಯ ಬಂದು ಐಟ್ರಿ ಕರೆಕ್ಟ್ ಅದು ಕೊಂಡ ಮಾತ್ರ ಗೊತ್ತು ಮತ್ತೆ ಕಾವಂತರ ಏನೊಂದು ಜಾಸ್ತಿ ನಿಕ್ಲೆ ಗೊತ್ತು ಈಗ ನಡೆದಾಡೋ ದೇವರಿಂದ ಕಂಪೇರು ಅರಣ್ಯ ಎಂಟು ಗ್ರೂಪುಗಳು ಸ್ಟಾರ್ಟಿಂಗ್ ಟ್ರೈನಿಂಗ್ ಕೊಡ್ತು ಅದನ್ನ ಇಲ್ಲದೆ 647 ರೂಲ್ಸೆಟ್ ಬ್ಯಾಚ್ ಇದೆ ಈಗ ಟ್ರೈನಿಂಗ್ ಕೊಡ್ತು ಎಟ್ಲೀಸ್ಟ್ ನನ್ನ ಮನವರಿಕೆ ಅಂತ ಕಡಬಿಡ್ತಾರೆ ಆಶೀರ್ವಾದ ಇತ್ತು ಈಗ ಬರಲುಂದಂತ ಧರ್ಮಸ್ಥಳದ ಬಗ್ಗೆ ಹೆಮ್ಮೆ ಪಡ್ಬೇಕು ಆ ಸಂಘಗಳ ಎಡ್ಡೆ ಬೆಳೆದಿದ್ದೆ ಒಂದು ಶಿಷ್ಟಾಚಾರ ಒಂದು ಶಿಸ್ತು ಇಟ್ಟು ಕಲ್ಪಬೇಕು ಅದರಲ್ಲಿ ఒక ಸಾಲದಿತ್ತು ಮುಖಾರತ್ತೆ ಕಟ್ಟಾರೆ ಫಸ್ಟ್ ನಮ್ಮ ಕಲ್ಪು ಆಂಚ ಕಲ್ತನ ಮಾತ್ರ ಯಾನ್ ಹೆಚ್ಚಿನ ಸಾಲ ಕೊರಡು ಬಣ್ಣ ಉದ್ದೇಶಿತ ಮಾತ್ರ ಸಂದುಲಿ ಸೈಯಡ ಬಣ್ಣದ ತುಂಬ ಫುಲ್ ಉಂಟ ಸಾಲ ಸಂದುಲಿ ನಮ್ಮ ಮಿತ್ರ ಹೋಗ್ತದೆ ಅದೇನ ಹಕ್ಕು ಬುಡ್ಚಿ ನಮ್ಗೆ ಬಣ್ಣ ಮಾತ್ರ ಹೆಣ್ಣಿಗೆ ಪರ ನಾಳೆ ಫಸ್ಟ್ ನಾನು BCom పోందుಲ್ಲ ಫಸ್ಟ್ BC పోందుಲ್ಲ ఒక రెండేళ్ళ ಒಂದು ನೆಮ್ಮದಿದ ಕುಟುಂಬ ಸೇವಾ ನಿರತ ಧರ್ಮಸ್ಥಳದ ಎಡ್ಡೆ ಸಹಾಯ ಮಾಡ್ತಾರೆ ಸ್ವಲ್ಪ ಆಫೀಸಿಂದ ಜಯಿಸಿಲಕ್ಕಲ್ಲ ಎಟ್ಟೊಂದು ಮನುಷ್ಯತ್ವವಾದ ಧರ್ಮಸ್ಥಳದ ಪ್ರತಿ ಒಂಜಿ ಗ್ರೂಪದ ಮೆಂಬರ್ ತಕ್ಕಲಿಲ್ಲ ಬರ್ಬೋದು ನಿಕ್ಲ ಸಾಲ ನಿಕ್ಲ ಟೈಮ್ ಕಟ್ಟಿ ಆ ಕಟ್ಟಿಂದ ಇಂಕಲು ಡೋಂಗಿ ಮಲ್ಪರೋಸ್ಕರ ಸಾಲ ತೆಕ್ಕೊಂಡ ಎಂಗಳ ಕಷ್ಟ ಬೇಕು ಆಕಳು ಎಂಗಳ ಮಿಕ್ಕು ವಿಶ್ವಾಸದಿಂದ ಸಾಲ ಕೊಡಬೇಕು ದಾಲ ಜಾಮೀನು ದಾಲ ಜಾಮೀನು ಅವಾಗ ಮುಗಿಪಡ್ಕೊಂಡು ಒಂದು ಉದ್ದೇಶ ತಿಂಗಳು ಕಟ್ಟಂಡ ಎಂಟು ಕೂಡ ಒಂದು ಡಬಲ್ ಸಾಲ ತೆಪ್ಪರ ಆಗ್ಬೋದು ಒಂದು ಲಕ್ಷಣ ಒಂದು ಅಗತ್ಯ ಕೂಡ ಯೂಸ್ ಮಾಡ್ಬೋದು ఒక నీకు చెప్తున్న సాలకు ఏత్ బడ్డీని నీకు ఫస్ట్కి తీర్మానం ఉండు టైం కూడా నీకు కట్టు చేయండి బడ్డీ డబల్ అవుతుంది టైం కట్టించమంట అయితే నీకు
ನೆಕ್ಸ್ಟ್ ಬಂದಾಗ ಆಯ್ತಾ EMI ಜಾಸ್ತಿ ಆಗಲ್ಲ, ಇದಕ್ಕೆ ಬಡ್ಡಿ ಬರುತ್ತೆ. ಅದಕ್ಕೆ ಫಸ್ಟಿಗೆ ಬರೆದವ್ರ ಕೈ ಇಷ್ಟು ಸೇವಾ ಶುಲ್ಕ, ಆ ಸೇವಾ ಶುಲ್ಕ ಕರೆಕ್ಟ್ ತಿಂಗಳು ಕಟ್ಟಿನ ಅದೇ ಬೋದು 5 ರೂಪಾಯಿ ಜಾಸ್ತಿ ತೆಪ್ಪಿದೆ. ಯಾನೊಂದು 4 ವರ್ಷ ರೂಪಾಯಿಲ್ಲ 8 ರೂಪಾಯಿ ಜಾಸ್ತಿ ಕೊಡಲಿಕ್ಕೆ ಏನು ಲೆಕ್ಕಾಚಾರದ ಇದು ಮುಂದೆ ಕೋಪಣ ಹಾಂ ತಿಂಗಳು ಶುರು ಮಾಡ್ತಾರೆ. Karena yang baru seperti
ఒక వనస్ కూడా కాకుండా కూర ఒక ಇದು ಧರ್ಮಸ್ಥಳ ಇದು ಹತ್ತು ವರ್ಷ ಸಾಲ ರೇಟ್ ಒಂದು ಅಂದಾಜು ಸಾಲ ರೇಟ್ ಉಂಟು ವರ್ಷ 1 ಲಕ್ಷ ಕಟ್ಕೊಂಡು ಏನು చేయలేదు ಧರ್ಮಸ್ಥಳ ಬ್ಯಾಂಕ್ ಸಾಲ ಕೊಂಡಲ್ಲ ಧರ್ಮಸ್ಥಳ ಇದೇ ಪಾಪದಟ್ಟೆಗೆ ಸ್ವಲ್ಪ ಹಾಯ್ ಫ್ರೆಂಡ್ ಯಾನಿನಿ ಒಂಜಿ ಮಮ್ಮದು ಪಂಡದ ಮುಲ್ಪ ಉಪ್ಪಿರೋದು ಅಲ್ಪ ಡೋಬಿದ ಸೋಪುಗೆ ಹೋದ್ ಬತ್ತ ಮಸ್ತ್ ಖುಷಿ ಆಂಡ ಅರ್ನ ಪೂರ ಪಾತೆರ ಪೂರ ಬಾರಿ ಎಡ್ಡೆ ಜನ 3 ಜನ ಅಂದಿದ್ದು ಬೇಲೆ ಮಲ್ಪ ಒಂದು ಇತ್ತೇರಿಗೆ ಯಾರು 10 ವರ್ಷದ ಇಂಚಿ 10 ವರ್ಷ ಅಂಡಿಗಿತ್ತ ಅಪ್ಪ ಒಂಜಿ ಎಲ್ಲಿ ಒಂಜಿ ಮಸ್ತ್ ಇಲ್ಲಿ ಒಂಜಿ ಗುಡಿ ಪಂಡ ಎಲ್ಲಿ ಒಂಜಿ ನೆಟ್ಟು ರೂಮ್ದಲೆಕ ಹೈಟ್ ಇಸ್ತಿರಿ ಡೋಬಿ ಪೂರ ಪಾಡ್ದು 3 ಜನ ಅಂದಿದ್ದು 6 ಒಟ್ಟಿಗೆ ಸೇರಿದು ಬೇಲೆ ಮಲ್ಪ ಒಂದು ಇತ್ತೇರಿಗೆ ಐದು ಬೊಕ್ಕ ಇತ್ತೇ ಇಂಪುರಾತಿರಂದು ಬಂಡ 6 ಇಂಪುರಾರ ಕಾರಣನೇ ಧರ್ಮಸ್ಥಳ ಯೋಜನೆದ ಫಸ್ಟ್ 10,000 ರೂಪಾಯಿದು ಇರ್ತದ್ದು 5 ದೊಕ್ಕ ಇತ್ತೆ 5 ಲಕ್ಷ ಮುಟ್ಟ ಲೋನು ದೇದೇರಿಗೆ ಯಾರು 1-2 ಲಕ್ಷ 3 ಲಕ್ಷ ಬಂಡದು ಇತ್ತು 5 ಲಕ್ಷ ಮುಟ್ಟ ಲೋನ್ ಉಂಡು ಗ್ಯಾರೆಡ ಅಂಚನೆ ಕಟ್ಟೊಂದುಲ್ಲೇರಿಗೆ ಎಡ್ಡ ರೀತಿ ಕಟ್ಟೊಂದುಲ್ಲೇರು ಅರೆ ಭಾರಿ ಪ್ರೀತಿ ಇಲ್ಲ ಧರ್ಮಸ್ಥಳತ್ತ ಒಂದು ದೇವರ ನಡೆ ಪೋಪುನ ಅಲ್ಲ ಅಡೆ ಪೋಂದು ಎಪ್ಪುವರಿಗೆ ಭಾರಿ ಒಂಜಿ ಭಕ್ತಿ ಅರೀಗ ಜಾತಿ ಭೇದದ ಆಲಜ್ಜರೆ ಭಾರಿ ಎಡ್ಡೆ ನರಮ್ಮನಿ ಅಂಚದಡೆ ಪೋಯ 10 ವರ್ಷ ಆಂಡೊಂದು ಬಂಡೇರನ್ನ ಸೋಪು ಪೂರ ಇತ್ತು ಮಸ್ತ್ ಎಡ್ಡೆ ಉಂಡು ಮಸ್ತ್ ಇಂಪುರಾತೇರು ಅವೇ ನಮಕ್ ಧರ್ಮಸ್ಥಳ ಯೋಜನೆ ಬಂಡ ಯಾನ್ಲ ಅಂಚೇನೆ ಪಾಡ್ರೆ ಜೋಕ್ಲೆ ಕೂಡ ಅಂಗಿಜ್ಜಿ ಆತು ಬಂಗೋಡಿಪ್ಪುನಾಗೆ ಧರ್ಮಸ್ಥಳ ಯೋಜನೆಗೆ ಸೇರ್ದು ಯಾನ ಹಿಡ್ದಾದ್ರೇ ಒಂಜಿ ಮಿಷಿನ್ ಒಂದು ಪೂರದಿತ್ತೊಂದು ಕಂಪಿಂಡು ಒಂಜಿ 10 ಜನದ ಇದು ಬೇಲೆ ಅಲ್ಪ ಒಂದು ಉಲ್ಲೆಂದು ಬಂಡ ಅವು ಧರ್ಮಸ್ಥಳ ಯೋಜನೆ ಹಿಡ್ದಾದ್ರೆ ಮಾತ್ರ ಸಾಧ್ಯ ಅಂಚದುಪ್ಪುನ ನಮ್ಮ ಎಡ್ಡೆ ರೀತಿ ಸಾಲ ನಮ್ಮ ದೆತ್ತೊಂದು ಕಟ್ಟೊಂದು ಪೂರ ಇತ್ತಂಡ ಅವೇ ಒಂಜಿ ನಮಕ್ ದೇವೇರು ನಮ್ಮನ್ನು ಕೈ ಬಿಡ್ಪುಜೇರು 6 ಪನೊಂದುಲ್ಲೇರು ಯಾನ್ ಈ ರೀತಿಗೆ ಬರೋರ ಕಾರಣನೇ ಧರ್ಮಸ್ಥಳ ಯೋಜನೆ ಪಂಡದು ಫ್ರೆಂಡ್ಸ್ ಈ ವಿಡಿಯೋ ಲಾಸ್ಟ್ ಮುಟ್ಟ ತೂಲೆ ಲೈಕ್ ಶೇರ್ ಪಕ್ಕ ಕಮೆಂಟ್ ಕೂಡ ಮಲ್ಪುಲೆ ಅಂಚೆನೆ ನಮಕ್ ಅದೇ ಧರ್ಮಸ್ಥಳ ಯೋಜನೆದ ದೇವೇರ ಆರೋಗ್ಯ ಭಾಗ್ಯ ಮಂಜುನಾಥ ದೇವೇರ ಆರೋಗ್ಯ ಭಾಗ್ಯ ನೆಮ್ಮದಿ ಸುಖ ಶಾಂತಿ ಪಕ್ಕ ಈ ಸಾಲದೆತ್ತಿನಕ್ಲೆ ಮಾತೆರೆಗ್ಲ ಕಟ್ಟು ನಂಚಿನ ಒಂಜಿ ಆಲೋಚನೆ ಕೊರ್ದು ದೇವೇರ ಹಾಕ್ಲೇನು ಮಾತೆರೆಲ್ಲ ಕಾಪಾಡಾಡು ಕೇನೊಂದುಲ್ಲೆ ಬಾಯ್ ಫ್ರೆಂಡ್ಸ್.